ಜುಮಾದಿ ಬಂಟೆರಿಗೆ ಧರ್ಮ ನೇಮಾಂಡು ಮಾಡ್ಲಯನ ನೇಮಗಾನಾಗ ಅವಳು ದಾಲ ಸಾಮಾನು ಇಜ್ಜಿ ಬಂಡೇರು ಅಂಚೆ ಬಂಟ್ವಾಳದ ಪೇಂಟಿ ಬತ್ತೆ ಪೂರ ಪೇಂಟೆಡ್ಲ ಬಾಗಿಲು ಬಾಡ್ತಾನೆ ಮಾರ್ಯಾರೆ ಸನ್ನಿ ಮೇರಿಯರೆ ಬೊಕ್ಕ ಗುರ್ತದೇನು ಜೋರು ಮಲ್ತದ್ದು ಸಾಮಾನು ಮತ್ತು ದೆತ್ತುಗಡ ಯಾರು ಓಡಿ ಬತ್ತೆ ಮಾರ್ಯಾರೆ ಸಾಧಿ ತತ್ತೇನ ಇಂದೊಂಜಿ ಸಣ್ಣ ಉಂಟು ಅಲ್ಲಿ ತುಲೆ ಬೆನಿಯರೆ ಸಂಕಡ ಅಂದಕ್ಕೆ ಏರೇರನ ಮಂಗೆ ಮಲ್ತದ್ದು ದಿನದೆಪ್ಪನ ತುಲೆ ಪಂಜಿ ಕೂಡ ಇಸಲು ಬಾಡುವಲ್ಲ ಪೆರಡೆ ಕೆಲ ಎತ್ತಂದ ಮಾಡ್ದ ಮಿತ್ತು ದಕ್ಕೊಡಿ ಜವಣೇರಿಗೆ ಅವು ನಂಗೆ ಮಾತು ಅವನು ಮಾರ್ಯಾರೆ ಪಕ್ಕಡೆ ನಮ್ಗೆ ದೇವರೇ ಅದೇ ಮುಂದಿಂಚಿ ನಾವು ಆ ಜವಣೇರ ಅಂಟಲ್ಲ ಈ ಸೂಳೆ ಸಿದ್ದಿನ ಕಣ್ಣು ಹೊರ ಅಂಚುಂಚಿ ಮೇನ್ಕೊಂಡೆ ಯಾವು ಎನ್ನ ಇಲ್ಲದ ಒಲಗಿ ಬರ್ಪುನ ಅಂಡವಿ ಒಂದಜ್ಜಿ ಕೇಂದೆ ಬಾರಿ ಬಿಸಿದ ಜವನೆಗೆ ಹಾ ಅಪ್ಪ ಗಂಡ ಇಂದೇನು ಎಂಚೆ ಎನ್ನ ಇಲ್ಲದ ಉಲಗಿಲೆ ಪಡುವಂದು ಎಂಕೆ ಡೇನ ಗೊತ್ತುಂಟು ಎನ್ನ ಅಪ್ಪೆ ಪಂಡು ಕೊಡ್ತಿನ ಚಿನ್ನ ಮರ್ದುಂಡು ಪಂಚೋಳಿ ಬಚ್ಚಿರ ದೆಪ್ಪುವೆ ಅವನಂಚೆ ಮಂತದ್ದು ದಕ್ಕುವೆ ತುಕ ಎಂಚಿನ ದೂರ ಮಾಡಿದ್ರೆ ಕೂಡೊಂದು ಬಿದಾರ್ದೆ ಮನಸ್ಸು ಇಂಚು ಪಿರ ಒಯ್ಪುಂಡು ಕಾರು ತುಂಬು ಬೋಪುಜಿ ದಾಯಿಗಿಂಚ ದಾಯ್ದನ ಆಹಾ ಬಲ ನಮಸ್ಕಾರ ಬಾರಿ ಬರ್ಲಲ್ಲ ನಿನ್ನ ಪುದರಿಂಚ ಎನ್ನ ಪುದರ್ ಸಿದ್ದು ಬಂಡಿದೆ ಬಂಟ್ವಾಲ್ದ ಆ ಸೂಲ ದಾದೇ ಪೂಂಜೆರೆ ಮಾತಕಲ್ ಪನ್ಪೆರ ಬಂದು ಈರ್ಲ ಅಂಚನೆ ಮನ್ಪುನ ಬಾರಿ ಬರ್ಲುಲ್ಲ ಅಂದ ಏತು ಪ್ರಾಯ ಪ್ರಾಯ ಎಂಕ್ ಮೊರಣೆ ಅಮಸದಾನಿಗೆ ಪದ್ನಾಜಿ ಜಾರದು ಪದ್ನೇಲಕ್ಕೆ ಆರ್ದೀತನಾತೆ ಗೊತ್ತೇ ಅಪ್ಪು ಜತ್ತ ಮರ ಇದೆ ಎಂಚಿನವಿ ಪದ್ನಾಜಿ ಜಾರ್ನೊಂದು ಗೊತ್ತೇ ಅಪ್ಪು ಜತ್ತ ಏರಗ್ ಈ ಬಣ್ಣತ್ತ ಪದ್ನಾಜಿ ಜಾರ್ದು ಏನ್ ಎಂಚಿನ ಜಾರ್ನ ಬನ್ನಿ ವರ್ಷ ಜಾರ್ನೆ ಬಂದಿನಿ ಇಲ್ಲೇ ಇಲ್ಲೇ ಎನ್ನವು ಮಾಲಿಗೆದ ಆ ಮಾಲಿಗೆದ ಅಲ್ಲೇ ನಿಕ್ ಪಂಚಾಂಗ ಪಾಡ್ದಿನಿ ಎನ್ನ ಅಜ್ಜಿ ಪದ್ದು ಗೋಡೆ ಏರ್ದು ಮಾಡಿ ಮಲ್ತೀನಿ ಎನ್ನ ಅಪ್ಪೆ ದುಗ್ಗುನ ಕಾಲುಡು ಇತ್ತ ಮಿತ್ತಡು ಮಾಳಿಗೆ ಒಂದು ಉಂಡತ್ತೆ ಅವು ಮಾತ ಎನ್ನ ಬೆಗರಡೆ ಅವಡು ನಿನ್ನ ಇಲ್ಲಿಗೆ ಮಾಲಿಗೆ ಬೋರ್ನಾಗ ಏತು ಇಲ್ಲು ಜರಿದುಂಡ ಏರೇ ಗೊತ್ತು ಹೌದಾ ಈಗ ಮತ್ತು ನಿನ್ನ ಮಿತ್ತು ಬೋರ್ನಾಗ ಅವು ತೀರ್ತು ಬರೋದು ಆ ಅವು ತೀರ್ತು ತೋಜುನು ಜರಿಯುನತ್ತು ಕರಿಯಣ್ಯ ಅಂದು ಮದ್ವೆ ಆತನ ಏನಕ್ಕೆ ಎಂಕ್ಲಿಗೆ ಓಲು ಮದ್ಮೆ ಅವ್ವಾತಿ ಪನ್ಪುನಕ್ಕೆ ಎಂಚಿನವು ಕೋಳಿಗೆ ಬಾಯಲ್ಲಿ ಹಲ್ಲಿಲ್ಲ, ಬಾಳಿಗೆ ಮೈಯಲ್ಲಿ ಮುಳ್ಳಿಲ್ಲ, ಸೂಳೆಗೆ ಲೋಕದಲ್ಲಿ ಗಂಡನೇ ಇಲ್ಲ. ಏರಿಜ್ಜಿ ಬನ್ನಿ ಉಂಡು ಊಡುಪುನಂಚನ ಜವಣೇರು ಮಾತ ಎನ್ನ ಕಂಡನ್ನಕಲು ಅಂಡ ಯಾನಿ ಎರೇಗ್ಲ ಬೊಡಿದೆತ್ತವೆ ಅತ ಕರಿಯಣಿ ಮಿನಿ ಗಟ್ಟಿದವಳು ಗಟ್ಟಿದ ಉಂಡು ಅಂದ ದಾಯಿಗ್ ಇನ್ನ ಕರಿಯಣಿ ಇತ್ತು ಗಟ್ಟಿ ಅವಡು ನಂಡ ಉರುಡು ಏತ್ತು ಪೊಣ್ಣುಲೆನ ಕರಿಯಣಿ ಕಟ್ಟಿದ ಹೌದಾ ಈಗ ಪುಂಜರೆ ಅತ ಆಚಾರಿ ಮತ ತೂದು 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 ಆ ಉಂದಾವ ಇಂಚಾವ ಅಂಚಾವ ಅಂಚತ್ತು ಒಂದು ಗೊತ್ತುಂಡೆ ಎಂಚೊಂದು 10 ಜನ ವಂತಿಗೆ ಬಾಡ್ದ ಮಲ್ದನ ಒಂದು ಓರಿಯರಿಯನ ಬದುಕತ್ತು ಪೆದ್ದದು ಜಾತ ಹೌದಾ ಈಗ ಏನೇ ಪೆದ್ದೆರುಂಡ ಬನ್ಲೆಗೆ ಅವು ಇಜ್ಜಪ್ಪ ಸಾರ ಜನ ಪೋಯಿನ ಸಾದಿಡು ಪಜಿರು ಕೊಡಿಪುಂಡ ಆ ಬೊಕ ಸೂಲೆಲು ಪೆದ್ದೇರುಂಡು ಅವ ಅವರಿಗೆ ಇಜ್ಜಿ ಅಂಕ್ಲಿ ಅತಿಯ ಬಾಯ್ಡೆ ಪಾತೆರ್ ನನ್ನ ಉಳ್ಳೈದರು ಓ ದೇವರೇ ಎನ್ನ ಮರಲು ತುಲೆಗೆ ಏನೇನು ಸಾಧ್ಯತೆ ಬಳೆ ಬಲೆ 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 ಅಲೆ ಪರಾಕು ಮುಗ್ಗಲಿಗೆ ಎನ್ನ ಅಪ್ಪನ ಕಾಲದ ಒಂತೆ ಹದೋಟು ಕುಲ್ಲೇವೆ ಆ ಪೊಲಿದು ಪೋವು ಅತ್ತೆ ಪುಂಜರೆ ಇನಗೆ ಬೆಚ್ಚನ ಹೊರೊರ ಬೆಚ್ಚ ಅಂಡಳಿಗೆ ತಂಪು ಅಂಚತ್ತೆ ಅನಿಕೆ ಇನಗೆ ಪರಿಯರಿಗೆ ಅಸರಿಗೆ ಇಂಚಿನ ಕೊರಡು ಅಂದ ಬೆಚ್ಚನ ಅಪಗಂಡ ಇರೇಗು ಪೇರು ಅಂದ ಓ ದೇವರೇ ಇನ್ನ ಸಂತಾನ ಅಡಗಿದ ಕೋರೆಗೆ ಮಾರಿ ಸಂತ ಆ ಗಂಟೆ ಪುಚ್ಚೆ ಆ ಪದಲ್ಲದ ಗಂಟೆ ಪುಚ್ಚೆ ಬತ್ತದಲ್ಲಿ ಕುದುಪೆಗೆ ಬಾಯಿ ಪಾಡ್ದು ಬೇರು ಮಾತ ಬಲಾಟದಿಂದಲ ಕುದುಪೆಗೆ ಬಾಯಿ ಮುಚ್ಚಿದಿಂದ ಪುಚ್ಚೆ ದಿಕ್ಕುಂಡೆ ಅವು ಒಂದತ್ತೆ ಗಂಟೆ ಪುಚ್ಚೆ ಅಂದೊಂದು ವಾ ಉಪದ್ರ ವಾ ಉಪದ್ರ ಎಂಚಿನ ಪುಂಜರೆ ಇದು ಅಂಚೆ ಕೇಂದ್ರೆಗೆ ಆವ ಪುಂಜವರಡ ದಾನಕೇನಂದೆ ಸ್ವಂತ ಪೇರ ಇಲ್ಲಲ್ಲಿ ಬೆತ್ತನ ಸಾಂಕದು ಪೇರು ಬೇತನು ಇನ್ನು ಬೇತಗುಣ ಓ ಅಂಚ ಬೇತಗುಣದನ್ನು ಸ್ವಂತ ಬೇರ ಕೂಡ ಅವತ್ತು ಅಂದೆ ಪುಂಜರೆ ಇರೇಗ ಬೊಂಡ ಅವ ಉಂಡ ಅಂದೆ ಅಲೆ ಒಲ್ ಕೋಡಿಡ್ತು ಯಾರ ಒಂಜಿತಾರೆ ಪರಾತಾರೆ ಅಂಚೆ ಈ ತೋಡು ಮಗುರ್ಲಕ್ಕೊಂಡು ಆ ಪರಾತಾರೆ ರಡ್ಡು ಬೊಂಡ ಉಂಡು ಅವೇರಾಳ ಪರಬೇರಿ ಇತ್ತುಂಡ ಅಸಲಿಗೆ ಅವು ಒಂದೇ ಇದೆ ಆ ಕೊಂಡ ಪೂಜೆರೆಗಳ ಜನ ಅಯ್ಯೋ ಪೂಜೆರೆ ದಾಯಗಿಂಚ ಮಸರ ಮಲ್ತು ಏನ್ ದಾಯಗಿಂಚ ಅಂತ ಗೊತ್ತಾಯ್ತು ಈಗ ಎಂಕ್ ಒಂಜಿ ಆಸೆ ಉಂಡು ಏ ಮರ್ಲತ್ತು ಇರ್ನೊಟ್ಟು ಗೊಬ್ಬುಗ ಅಂದು ಆಟ ಇರ್ನೊಟ್ಟುಗು ಚೆನ್ನದ ಆಟ ಏರಿಯಾ ಗುತ್ತುದಾನ ಬರ್ಕೆದಾನ ಅರಮನೆದಾನ ಅಥವಾ ಒಳ್ಳ ಬುಡ್ದಾನ ನಿನ್ನ ಅಮ್ಮ ಏರಿಯಾ ನಿನ್ನ ಅಪ್ಪ ಮದುವೆ ಆತಂಡ ಲಡಾಯಿದ ಕದಿಮೆಯಾನ ಎಣ್ಣೆ ಎದುರು ಚೆನ್ನೆ ಗುಪ್ಪುನೇನ ಅಪ್ಪುಜ ಗೊತ್ತಾಳಿ ಅಲ್ಲೇ ಎಲ್ಲೇ ಜೋಕುಲು ಸಮೇತ ಚೆನ್ನೆ ಗೊಬ್ಬುಗ ಒಂದು ಲೆತ್ತುಂಡ ಬರಂದೆ ಕುಲ್ಲಣಕಲ್ ಏರ್ಲೆಜ್ಜಿರಿ ಅವೆಂಚಿನ ಮುಖದ ತಿರ್ತು ಮೀಸನ ಇರಗ ಅದೇ ಅವು ಮೈಪು ಸೂಡಿ ಬೊಕ ಎಂಚಿನ ಒಂಜಿ ಪೊಣ್ಣು ಈತು ಪೊರ್ಲದ ಪೊಣ್ಣು ಚೆನ್ನೆ ಗೊಬ್ಬುಗಂದು ಬಂದ್ ಲೆಪ್ಪುನಗ ಬರಂದಿನ ಆಣ ಇರು ಇರ್ನ ಬಂಜಿಡು ಕೈಪಂಡೆ ಇಜ್ಜಿ ಅವು ಅಪ್ಪೆನ ಬಂಜಿಡು ತಿರ್ತು ಬುದಾನೆ ಪುಡದು ಪಾಡುವೆ ನಿಕ್ಕಿತ್ತೆ ಬೊಕ್ಕ ಚೆನ್ನೆ ಗೊಬ್ಬು ಚೆನ್ನೆ ಬಲೆ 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 ಚೆನ್ನ ಒಂದ ಬೊಕ್ಕ ಪಗಡೆ ಗೊಬ್ಬುಗ ಅಂದಂದು ಪಗಡೆ ಧರ್ಮ ಕೊಡ್ಚಿ ಬೊಕ್ಕ ನಿಘಂಟದ ಮಿತ್ತು ಗೊಬ್ಬು ಎಂಚ ನಿಘಂಟು ಈಡ್ದಿ ಈಡಿ ಇಂಚಿನ ನೀಡಿ ಹಾ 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 ಹಂಗೆ ಒಂಜಿ ಇಂಚ ಮಲ್ಪುಗ ಒಂಜಿ ವೇಳೆ ಗೊಬ್ಬಿನ ಐತೆ ಈರು ಸೋತರ ಬಂದಾಂಡ ಅಲೆ ಇರ್ನ ಮೇಟಿತ್ತಿನಂಚಿನ ಪದ್ಯ ಬಂಗಾರ ಆ ಮುತ್ತದ ಮುಂಡಾಸು ಅವ ಮಾತ ಎಂಕ್ ಯಾನು ಸೋತುಂಡ ಯಾನೇ ಇರೇಗತ್ತೆ ಈಲ ಬಿಡ್ತಿ ನಿನ್ನ ಸುತ್ತಲು ಬಿಡ್ಚಿ ದಾಯಿ ದಾಯಿ ಇದು ಮತ್ತೆ ಏರಿಯರ್ ನಾನ ಏರಿ ಗೊತ್ತಾ ಮುರಿಯೋದ ಮತ್ತೆ ಎಂಟು ದಾಯಿ ಮರ ಕೊಡ್ಚಾ ಪೂಜಾರೆ ಪಗಡೆದ ಹಾಸು ಪರಾತ್ ಅಲ್ಪ ಮುಲ್ಪ ಪರಿದುಂಡು ಕೈ ಪಾಡ್ನಂತೆ ಮೆಲ್ಲ ಅವೇ ಎಂಕ್ ಹರೆ ಇರೇಗಿ ಅತ್ತೆ ಗೊಬ್ಬ ಅಲೆ ಅತ್ತ ಹಾ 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 ಪೂಜಾರೆ ಕುಡಂಜಿ ಗೊಬ್ಬ ಎಂಕ ಹರೆ ಅಲೆ ಬರ್ತಲೆ ಅಂದ ಅಲೆ ಕೂಡ ಒಂದು ಆಟ ಅಲೆ ಯಾನೆಗೆಂದಿನಿ ಏರಿ ಆಯನ ಉಳಾಯಿ ಬುದ್ಧಿ ಅಪ್ಪ ಬಾಕಿ ಅವು ಅಲ್ಪ ದೈವಗ್ ಎಣ್ಣೆ ಕೊರಿಯರ ಅಂಡಿಗೆ ಅಂಚೆ ಬರ್ಯರ ಉಂಡಿ ಎಣ್ಣೆ ತಿಪ್ಪಿಲ್ಲ ಯಾನು ಬರ್ತಾನೆ ಮತ್ತೆ ಇರು ಬರೋಡಿಗೆ ಗಗ್ಗರ ನೀರನ್ನು ಬರ್ತಾನೆ ಒಂಜನೆ ಗೊಬ್ಬು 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 ಅದೇ ಕೂಡ ಒಂದು ಆಟ ಯಾನೆಗೆಂದಿರಿ ಅದೇ ಹಾ ಆಯ್ತಿರಪ್ಪ ಬತ್ತೆ ನನಗೆಲ್ಲ ಗಗ್ಗರ ದಿಯರ ಅಂಡಿಗೆ ಗಗ್ಗರ ದೇವರು ಓ ದೇವರೇ ಇಂದಕ್ಕೆ ಭಾಷೆ ಇಜ್ಜಿಯ ಆರು ಗೊಬ್ಬುಡು ಸೋತದ ಮರ್ಯಾದೆ ಪೋಂದುಂಡು ಪೂಜಾರ ಬಾತರ ಬಾತರ ಗೊಬ್ಬು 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 ಹಿಂದೆ ಕುಡಂಜಿ ಗೊಬ್ಬುಡ್ಲ ಯಾನೆಗಂದಿನಿ ಯಾನೆಗಂದಿ ಅಲ್ಪ ಅನಿಯರ ಅಂಡಿಗೆ ಆ ಪ್ರಸಾದ ಬಳ್ಳೆ ಇದ್ದಾನೆ ಈ ಕಡೆ ಮೂಲ ಹಾಲಿನೊಟ್ಟಿಗೆ ಮಾತಾಡ್ತಾರೆ ಪೂಜಾರಿ ಕುಡಂಜಿ ಗೊಬ್ಬು ಒಂದೊಂದು ಬಾಕಿ ಇತ್ತು ಗಿಚ್ಚಾವು ಅಂತೆ ಓಡಾಡ ಗಿಚ್ಚಾವು ಗಿಚ್ಚಾವನಂటే ಯಾರು ಬಿಸ್ತೇರಿ ಅವು ನೋಡ್చేವಿ ಏತು ಮತ್ತೆ ಇಲ್ಲಿ ಬದುಕಿನ ಗಿಚ್ಚದೇನದ ಅವೇಚು ನಾವು ಕೇಳಿ ಅವು ಕೈ ಹೋಗಿಲ್ಲ ಕೆಬಿತ ಮುಂಡಾಸ್ ಭಾರಿ ಆಸಕ್ತಿ ಏಪಲ ಸಿಕ್ಕು ಜಿಂಚಿನ ಪುಂಜರೆ ಒಂದು ವೇಳೆ ಕಟ್ಟುನಿ ಉರ್ವಾದ ಮಾರಿ ಬಿಡಿತ ಮಾರಿಯಮ್ಮ ಓ ಗೊಬ್ಬು ಗೊಬ್ಬು ಇತ್ತೆ ಹಾ ಗೊಬ್ಬನು ಒಡೆ ಗೊಬ್ಬನು ಗೊಬ್ಬಿಯಾ? ಈಡುದಾಲ ದೀಯಲ್ಡ ಗೊಬ್ಬುನಿ ಸಾಲ ಸಾಲ ಅಂದಿ ಓತಾರಿ ಏರು ವಾ ಊರ್ದಾರಿ ಸೂಳನ ಇಲ್ಲಡಿ ಏಪಲ ಸಾಲ ಕೇಳ್ನ ಉಂಡೈರೆಗೆ ಸಾಲಾಪುಜಿ ನಡಪೋರ ಜೆತ್ತೆ ಮಾತ ಸೋತುದು ಹೋಯ್ಜಿಂಡ ಹೋಯ್ತಿಡ ಅಂದ್ರೆ ನಾರ್ನು ನಾಯಿ ಬಿಡಿ ಅಲ್ಪ ನಾಯಿ ಬಿಡು ಐನಾರು ನೀರು ನಿನ್ನ ಅಮ್ಮೆ ಎನ್ನ ಬೇಲೆದಾಯಿ ಹೋಪುಜಿಯ ಹೋಗುಜ ಹಾ. ಹೋಗುಜ ಹೋಪುಜಿ ಅಂದ್ರೆ ನಾರ್ನು ಬಾಕಿಲು ತೋಜ ಅಲ್ಲ ಬಾಕಿಲ್ ಪಾಡ್ಯಾಡ ಓಡ ಸೂಲೆನ ಸಾವಾಸ ಎಂಕೆ ಇಚ್ಚ ಇಂಚ ಅಂಡ ಬೊಕ್ಕ ಬಾಕಿದ ಜವನೇರ್ನ ಕತೆ ಎಂಚಿನ.